ಈ ತುಳುವ ನೆಲಟ್ಟು ಒಂಜಿ ಶಕ್ತಿಗೆ ಕೊರನಾತ್ ಮೌಲ್ಯ ಒಂಜಿ ಪೊಣ್ಣಗು ಕೊರನ ಯಾನಂದ್ರೆ ಪೊಣ್ಣು ಒರಟು ತೂಪಿನ ಪೊಣ್ಣಗು ಕೊರನಾತ್ ಮೌಲ್ಯ ಬೇತ ಕಡೆ ತಿಕ್ಕಂದು ಯಾನ ಪಣಪ ನಾವು ದಾಯೆ ಅಪ್ಪೆ ಕಟ್ಟದ ಮಣ್ಣು. ಈ ಮಣ್ಣು ತುಳುವ ನೆಲ ಅಪ್ಪೆ ಕಟ್ಟದ ಮಣ್ಣು ಮೂಲ ಅಪ್ಪೆಗೆ ಪ್ರಧಾನ. ಐಗೆ ಪಣಪನೆ ಮಾತೃಮೂಲ್ಯ ಸಂಸ್ಕೃತಿ ಅಳಿಯ ಕಟ್ಟಂದು ಮಣ್ಪೇರು ಅಂಡ ಅಪ್ಪೆ ಕಟ್ಟ ಮೂಲ ಅಪ್ಪೆನೇ ಪ್ರಧಾನ. ಅಮ್ಮಾಯಿನ ಎತ್ತೇ ಒಂಜಿ ಉತ್ಸವ ನಾಗಮಂಡಲನೆ ಮಲ್ಪೋಡು ಅತ್ತಂಡ ಧರ್ಮನೇ ಮನೆ ಮಲ್ಪೋಡು ಕಾಂಡ ಪೇರು ಕೊರಡು ಅವ ಅಪ್ಪೆನೆ. ಇತ್ತೆಂಗ್ಲ ಕೇಸಿ ನಾಯಕರು ಎತ್ತು ಮಲ್ಲ ಧರ್ಮನೇಮ ಕೊರಿಯರಡಲ್ಲ ಮನದನಿ ಕಾಂಡೆ ಸೆರಗೊಡ್ಡದಂತದ ಆ ದೈವಗೂ ತನು ಕೊರಪಿನ ಪೇರು ಕೊರಪಿನ ಹಕ್ಕಿಪ್ಪುನ ಆ ಇಲ್ಲದ ಯಜಮಾಂದಿ ಭಾಗ್ಯಲಕ್ಷ್ಮಿಗೆ ಆರು ಬತ್ತದು ಇಡೀ ಕುಟುಂಬನ ಸೇರಾದು ಅವಳು ಕೊಡೋದು ಪೇರು ಕೊರಪನಂಚಿತ್ತನ ಕ್ರಮ ಮೂಲು ಬರೀ ವಿಶೇಷವಾದ ಮಸ್ತ್ ರೀತಿಡು ನಮ್ಮ ತುಳುವ ನೆಲಟ್ಟು ಅತ್ತಂಡ ನಮ್ಮ ಭಾರತೋಡಿ ಬಗೆಟ್ಟು ಪುಗರೊಂದು ಪೋಪನೆ ತುಪ್ಪ ಪುರಾಣ ಹೊಡೆದ ಎತ್ತೊಂದು ಬೊಕ್ಕ ಒಂಜಿ ಪೊಣ್ಣಗೆ ಏತು ಮಹತ್ವ ಕೊಡ್ತಾ ರಾಮಗ ಸೀತೆ, ಕೃಷ್ಣಗ ರಾಧೆ, ಶಿವಗ ಪಾರ್ವತಿ, ನಾರಾಯಣಗ ಲಕ್ಷ್ಮಿ, ಅಂಚನೆ ಮಂತ್ರ ಪಠನೋಡು ಗಾಯತ್ರಿ, ಗ್ರಂಥ ಪಠನೋಡು ಗೀತಾ, ದೇವರನೆದುರು ವಂದನ, ಅರ್ಚನಾ, ಪೂಜಾ, ಆರತಿ, ಆರಾಧನಾ ಅಂಚ ಒಟ್ಟಿಗೆ ಶ್ರದ್ಧೆ ನಮ್ಮ ಆಲೋಚನೆ ಮಲ್ಪಟ್ಟು ನಮ್ಮ ದಿನಚರಿಟ್ ಉದಿಪುಗು ಬತ್ತಂದಂಡ ಉಷಾ ಅರುಣ ಕಲ್ತೆಗಾನಗ ಸಂಧ್ಯಾ, ರಾತ್ರೆಗಾನಗ ನಿಶಾ, ಬೊಳುಪುಗು ಜ್ಯೋತಿ ದೀಪ ಏತು ಪೊರ್ಲುಂಡು ತುಲೆ ಐದು ಬೊಕ್ಕೋ ದೀಪಿಕಾ ಪ್ರಭಾ, ತಿಂಗೊಲ್ದೊಲ್ಪುಗು ದಾದ ಪಣ್ಪ ರಜನಿ, ಸೂರ್ಯನ ಕಿರಣಗು ದಾದ ಪಣ್ಪ ರಶ್ಮಿ ಕಿರಣ, ಚಂದ್ರಗ್ ಶಶಿ ಶಶಿಕಲಾ ಚಂದ್ರಕಲಾ ಅಂಚನೆ ಎಡ್ಡೆ ಪುದರ್ ಬಡೇನೆಕ್ ಕೀರ್ತಿ ಎತ್ತು ಪೊರ್ಲು ನಮ್ಮ ಮಾತೆಕ್ಕಲ ಪೊಣ್ಣನ ಪುದರ್ ಕೊಡ್ತಾ ಅಂಚೆನೆ ನಂಗೆ ಕಣಗಟ್ಟುಂಡ ಐಕಲ ಸ್ವಪ್ನ ಅಂದು ಪುದರ್ ಕೊಡ್ತಾ ಏತು ಪೊರ್ಲು ತುಲೆ ಅಂಚೆ ನಮ್ಮ ದೃಷ್ಟಿಗೆ ನೋಟಗು ನಯನ ನೇತ್ರ ಕೇಣುನೆಕ್ಕ ಶ್ರಾವ್ಯ ಶ್ರಾವಣಿ ಪಾತಿರ್ನೆಕ್ಕ ವಾಣಿ ವಾಣಿಶ್ರೀ ಸುಭಾಷಿಣಿ ಭೂಮಿಗೆ ವಸುಧಾ ವಸುಂಧರ ಭುವಿ ಭುವನೇಶ್ವರಿ ಅಂಚನೆ ಕೈಕಂಜಿಲೆಗೆ ನಮ್ಮ ನಂದಿನಿ ಜಗತ್ತಿಗೆ ಜಗದೀಶ್ವರಿ ಜಗದಂಬೆ ದೇಶಗು ಭಾರತಿ ಭಾರದಾಂಬೆ ಕನ್ನಡ ನಾಡಿಗೆ ಕನ್ನಡಾಂಬೆ ಇಂಚ ಐತೊಟ್ಟಿಗೆ ಭುವನೇಶ್ವರಿ ಋತುಕುಳೆಗೆ ಚೈತ್ರ ವಸಂತ ಗ್ರೀಷ್ಮ ಸಮರ್ಪಣೆಗೆ ಅರ್ಪಣ ತೆನಸಿಗೆ ಅನ್ನಪೂರ್ಣ ನಡಪುನೆಕ್ ಹಂಸ ತಿಳಿಪುನೆಕ್ ಸುಹಾಸಿನಿ ಇಂಚ ಉದ್ದೋಗು ನಮ್ಮ ಪಾತಿರಂದು ಬೋಂಡ ಈ ನೆಲಟ್ಟು ಒಂಜಿ ಅಪ್ಪೆಗು ಕೊರನಂಚೆತ್ತನ ಬಿಲೆ ಅತ್ತಂಡ ಐಕೊಂಜಿ ಕೊರನ ಕಲೆ ನಂಗೆ ಓಲ್ಲ ತುಯ್ಯರ ತಿಕ್ಕಂದ ಐಕ್ಬೋಡಾದು ಈ ನಮ್ಮ ಭಾರತನು ಜಗತ್ತದ ದೇವರೇ ಕೋಣ ಅಂತಲೆತ್ತಾನೆ ಯತ್ರ ನಾರ್ಯಸ್ತು ಪೂಜ್ಯಂತೆ ರಮಂತೆ ತತ್ರ ದೇವತಾ. ನಿಖರ ಸುದ್ದಿ ಸದಭಿರುಚಿಯ ಕಾರ್ಯಕ್ರಮ ನೀವು ನೋಡ್ತಾ ಇದ್ದೀರಾ ಕಹಳೆ ನ್ಯೂಸ್, ಸಮಾಜದ ಜಾಗೃತಿಗಾಗಿ ವಸ್ತುನಿಷ್ಠ ವರದಿ.